அஸ்வத்தத மரக்கு சுத்து பத்துண்ட ಬಾಳೆ ಆಪುಂಡು ಒಂಜಿ ಸುತ್ತು ಬತ್ತದು ಬಂಜಿ ಮುಟ್ಟುದು ತೂಯಲು. ಅಶ್ವತ್ಥದ ಮರಕ್ಕೆ ಸುತ್ತು ಬತ್ತುಂಡ ಬಾಳೆ ಆಪುಂಡು ಒಂಜಿ ಸುತ್ತು ಬತ್ತದು ಬಂಜಿ ಮುಟ್ಟುದು ತೂಯಲು. ಇನ್ನೊಂದ್ಸಲ, ಅಶ್ವತ್ಥದ ಮರಕ್ಕೆ ಸುತ್ತು ಬತ್ತುಂಡ ಬಾಳೆ ಆಪುಂಡು ಒಂಜಿ ಸುತ್ತು ಬತ್ತದು ಬಂಜಿ ಮುಟ್ಟುದು ತುಯ್ಯಲು. ಅಶ್ವತ್ಥದ ಮರಕ್ಕೆ ಸುತ್ತು ಬತ್ತುಂಡ ಬಾಳೆ ಆಪುಂಡು ಒಂಜಿ ಸುತ್ತು ಬತ್ತದು ಬಂಜಿ ಮುಟ್ಟುದು ತುಯ್ಯಲು. ಅಂದ್ರೆ ಅಶ್ವತ್ಥ ಮರ ಸುತ್ತುವುದು, ಬತ್ತುಂಡ ಬಂದರೆ, ಬಾಳೆ ಮಗು, ಆಪುಂಡು ಆಗುತ್ತದೆ, ಒಂಜಿ ಒಂದು, ಸುತ್ತು ಟರ್ನ್, ಬತ್ತದು ಬತ್ತದು ಅಂದ್ರೆ ಬಂದು, ಬಂಜಿ ಹೊಟ್ಟೆಗೆ ಬಂಜಿ ಅಂತ ಹೇಳೋದು, ಮುಟ್ಟುದು ತುಯ್ಯಲು, ಮುಟ್ಟಿ ತುಯ್ಯಲು, ನೋಡಿದಳು ತುಯ್ಯಳು. ಅಂದ್ರೆ ಇನ್ನೊಂದು ಹೇಳ್ತಾನೆ, ಅಶ್ವತ್ಥದ ಮರಕ್ಕೆ ಸುತ್ತು ಬತ್ತುಂಡ ಬಾಳೆ ಆಪುಂಡು ಒಂಜಿ ಸುತ್ತು ಬತ್ತದು ಬಂಜಿ ಮುಟ್ಟುದು ತುಯ್ಯಲು. ಅಂದ್ರೆ ಅಶ್ವತ್ಥದ ಮರಕ್ಕೆ ಸುತ್ತು ಬಂದರೆ ಮಗು ಆಗುತ್ತದೆ ಎಂದು ಒಂದು ಸುತ್ತು ಬಂದು ಹೊಟ್ಟೆ ಮುಟ್ಟಿ ನೋಡಿಕೊಂಡಳು. ಕೆಲವು ಇನ್ಕಂಪ್ಲೀಟ್ ಎಫರ್ಟ್ ಹಾಕಿ ಎಕ್ಸ್ಪೆಕ್ಟ್ ಮಾಡ್ತಾರಲ್ಲ, ಅದಕ್ಕೆ ಪರಿಪೂರ್ಣ ಪರಿಶ್ರಮ ಇಲ್ಲದೆ ನಮಗೆ ಪ್ರತಿಫಲ ಸಿಗಬೇಕು, ಆರಂಭ ಶೂರತನ ಆ ಥರ ಹೇಳ್ತಾರಲ್ಲ, ಅದು ಅದಕ್ಕೋಸ್ಕರ ಟಾಂಗಾಗಿ ಹೇಳ್ತಾ ಇರೋದು ಈ ಗಾದೆ ಮಾತು. ಓಕೆ, ನೀವೇ ಹೇಳಿದನೀಗ. ಅಶ್ವತ್ಥದ ಮರಕ್ಕೆ ಸುತ್ತು ಬತ್ತುಂಡ ಬಾಳೆ ಆಪುಂಡು ಒಂಜಿ ಸುತ್ತು ಬತ್ತದು ಬಂಜಿ ಮುಟ್ಟುದು ತುಯ್ಯಳು. ಥ್ಯಾಂಕ್ ಯು.